ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/5/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕುಲೆ ರಾವಣೆ ನಿಕ್ಲಿನ ಮಸ್ತ್ ಪೀಡಿತ ಆದ ಮಂತದೆ ಬಂಡ ಮಸ್ತ್ ನಿಕ್ಲಿಗೆ ತೊಂದರೆ ಕೊಡ್ತೆ. ಇತ್ತೆ ನಿಕ್ಲು ಭಕ್ತರ್ನ ರಕ್ಷಕಾಯನ ಭಗವಂತೆ ನಿಕ್ಲನ ಪೀಡೆನ ದೂರ ಮಲ್ಪರ್ ಬೈದೇರು. ಪ್ರಶ್ನೆ: ಸುಪುತ್ರ ಜೋಕುಲ್ನ ಮುಖ್ಯ ರಡ್ಡು ಲಕ್ಷಣ ಅಂತ ಇರ್ಪಲ್ಲಿ. ಉತ್ತರ: ಸುಪುತ್ರೆಯರು ಸದಾ ಮಾತಾಪಿತನ್ ಫಾಲೋ ಮಲ್ತದು ಸಿಂಹಾಸನಾಧಿಕಾರಿ ಅಪ್ಪಿರು. ತೀವ್ರ ಪುರುಷಾರ್ಥರುಪ್ಪಿರು. ರಡ್ಡು ಅಕ್ಲೆಗೆ ಬಾಬನ ಜೊತೆ ಮಸ್ತ್ ಸತ್ಯ ಹೃದಯ ಉಪ್ಪುಂಡು. ಸತ್ಯ ಹೃದಯದಗಳು ಸದಾ ಶ್ರೀಮತಲ ಕನ್ನಡಪ್ಪರು. ಒಂಜು ವೇಳೆ ಉಲೈಡು ಸತ್ಯತೆ ಇಜ್ಜಿ ಬಂದಿತ್ತಂದ ನೆನಪುಡುಪ್ಪರೆ ಸಾಧ್ಯ ಹೆಚ್ಚಿ. ಗೀತೆ ಭೋಲಾನಾಥರದಲ್ಲ ಭಿನ್ನ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕ್ಲಿ ಭಕ್ತಿ ಮಾರ್ಗದ ಗೀತೆನ ಕೇಂದ್ರ ಭಕ್ತರಿ ಗೀತೆದ ಅರ್ಥನು ತಿಳಿಯೊಂದಿಸೇರು. ಈಗಲೂ ಭಗವಂತನ ಜೋಕುಲಾದುಲ್ಲರು. ಭಗವಂತೆ ಭಕ್ತರ್ನ ರಕ್ಷಕಾದುಲ್ಲರು. ನಿಗುಲ ಸಹ ಭಕ್ತರ್ನ ರಕ್ಷಕಾದುಲ್ಲರು. ಭಕ್ತರ್ನ ರಕ್ಷಣೆ ಮಲ್ಪರು ವಾ ಆಪತ್ತದ ಕಾರಣ ಭಕ್ತರು ರಕ್ಷಣೆಗಾದ ಭಗವಂತನ ಲೆಪ್ಪರು. ಭಕ್ತರಿಗೆ ರಾವಣನ ಮಸ್ತ್ ದುಃಖ ಉಂಡು. ರಾವಣ ಸಂಪ್ರದಾಯ ದುಃಖರ್ದು ಪೀಡಿತ ಆದುಲ್ಲರು. ಐನದವರ ಭೋಲಾನಾಥನ ನೆನಪು ಮಾಡ್ತಾರೆ. ಅಕಲು ರಾವಣನ ಸಂಪ್ರದಾಯದ ಕ್ಲಾದುಲ್ಲರು. ಮಕ್ಕಳು ರಾಮನ ಸಂಪ್ರದಾಯದ ಕ್ಲಾದುಲ್ಲರು. ಎಂಕ್ಲ ರಕ್ಷಕ ಏರ್ ಪಂಪ್ನವು ಭಕ್ತರಿಗೆ ಗೊತ್ತಿಚ್ಚಿ. ಭೋಲಾನಾಥ ರಕ್ಷಕಾದುಲ್ಲರು ಬಂದು ಭಲೆ ಪಂಪೇರು. ಆಂಡ ಎಂಚಿನ ರಕ್ಷಣೆ ಮಲ್ಪೇರು ಬಂದು ತೆರೆಯೊಂದಿಸೇರು. ನಿಗಲ್ ಜೋಕುಲಿತ್ತೆ ತೆರೆಯೊಂದರು. ಭೋಲಾನಾಥ ಶಿವ ಬಾಬಾ ಹಾಲಾದುಪ್ಪುನೇನು ಸುಧಾರಣೆ ಮಲ್ಪುನಾರಾದುಲ್ಲೇರು. ಭಗವಂತೆ ಬಂದು ಏರಿಗೆ ಪನೋಡಾಕೊಂಡು ಪಂಪ್ನವು ಪ್ರಪಂಚದಕ್ಲಿಗೆ ತಿಳಿದಿಚ್ಚಿ. ಭಗವಂತನ ಬಗ್ಗೆ ತೆರೆದಿತ್ತನ ಭಗವಂತನ ರಚನೆದ ಆದಿ ಮಧ್ಯ ಅಂತ್ಯಲ ತೆರೆದಿತ್ತದು. ಅನ್ನ ಭಗವಂತನ ಅವಡು ಆರ್ನ ರಚನೆಯನ್ನ ಅವಡು ತಿಳಿಯೊಂದಿಸೇರು. ಆಯ್ನದವರ ಇಂಚಿನ ಮನುಷ್ಯ ಸಂಪ್ರದಾಯಗೂ ಅಂಧರು ಬಂದ ಪನೋಡಾಕು ನನಂಚಿ ಕಡೆ ನಿಕುಲು ಉಳ್ಳಾರು. ನಿಖಲಿಗೆ ದಿವ್ಯ ದೃಷ್ಟಿ ದಿಕ್ಕುದುಂಡು. ಇತ್ತೆ ನಿಖಲ ಪುದರೆ ಅದುಂಡು ಬ್ರಹ್ಮಕುಮಾರ ಕುಮಾರಿಯರು. ಬ್ರಹ್ಮಕುಮಾರಿ ಈಶ್ವರಿಯ ವಿಶ್ವವಿದ್ಯಾಲಯ ಬಂದು ಬೋರ್ಡ್ ನಿಮಿತ್ತ ಪುದರುಂಡು. ಕೇವಲ ಬ್ರಹ್ಮಕುಮಾರ ಕುಮಾರಿಯರೇ ಉಪ್ಪೆರೆ ಸಾತ್ಯಚ್ಚಿ ಪ್ರಜಾಪಿತ ಬ್ರಹ್ಮಲ ಉಲ್ಲೆರತ್ತೆ. ಬಾಬನ ಕೈತಲು ಕನ್ಯರು ಪಕ್ಕ ಕುಮಾರಿಯರು ರಡ್ಡು ಜನಲೊಪ್ಪರು. ಪ್ರಜಾಪಿತ ಬ್ರಹ್ಮಗೆ ಇದೊಂಚಿ ಜನ ಜೋಕುಲ್ಪರೆ ಸಾಧ್ಯ. ಆಯ್ನದವರ ಬೇರು ಬೇಹದ್ದದ ಪಿತಾದುಲ್ಲಿರು ಬಂದು ತೀರು ನೋಡು. ಇದೆಲ್ಲ ತಿರಿಯೊಂದಿರು. ಬ್ರಹ್ಮ ವಿಷ್ಣು ಶಂಕರನ ರಚನೆ ಮಲ್ಪನಾರು ಬಾಪನೆ ಅದುಲ್ಲಿರು. ಅರೆಗೆ ನಿರಾಕಾರ ಬಂದು ಪನೋಡ ಬೇರು ಬೇಹದ್ದದ ಬಾಬಾ ಅದುಲ್ಲಿರು. ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ರಚನೆ ಮಲ್ಪಿರು. ಮಹಾತಲಂಬಿನ ರಚನೆ ಆದಿರು. ಮಾತ ಮನುಷ್ಯ ಮಾತ್ರಿರು ವಾಸ್ತವ ಶಿವ ವಂಶೀಯರಾದುಲ್ಲಿರು. ನಿಖಲಿತ್ತೆ ಬತ್ತದು ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲಾರು. ಇಂದು ಹೊಸ ರಚನೆ ಆದುಂಡು. ಪರಮಪಿತ ಪರಮಾತ್ಮೆ ಬ್ರಹ್ಮನ ಮೂಲಕ ರಚನೆ ಮಲ್ಪಿರು. ಐನದವರ ನಿಖಲಿಗೆ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ಪನ್ನಡ. ಈ ತೊಂಜಿ ಜನ ಬೇಹದ್ದದ ಜೋಕ್ಲುಲ್ಲಿರು. ಐದವರ ಅವಶ್ಯವಾದ ಬೇಹದ್ದದ ಆಸ್ತಿನದ ತುಂಬಿರು. ಜೋಕ್ಲಿಗೆ ತೆರೆದಿರು. ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರೇನು ಶಿವಬಾಬಾ ದತ್ತು ಮಲ್ತಂದರು. ಶಿವಬಾಬಾ ತೆರಿಪವಿರು ನಿಖಲು ಎನ್ನ ಜೋಕ್ಲಾದುಲ್ಲಾರು. ನಿಖಲ ಆತ್ಮಲ ನಿರಾಕರಿಯಾದುಲ್ಲಾರು.
అండ్ జ్ఞాన అంతు ಸಾಕಾರಡು ಬೋಡತ್ತೆ ನಿಕಲು ತೆರಿಯೊಂದರು ಎಂಕುಲು ಆದಿಸನಾತನ ದೇವಿ ದೇವತ ಧರ್ಮದಾಗ್ಲತ್ತೆ ಬ್ರಹ್ಮನ ಮೂಲಕ ರಚನೆ ಮುಲ್ಪನೆ ಹಾಕೊಂಡು ಮುಲ್ಪನೆ ಶಿವ ಜಯಂತಿಯನ್ನು ಆಚರಣೆ ಮಾಡ್ಕೊಳ್ಳ ಮುಲ್ಪ ಮಗಧ ದೇಶಡೆ ಜನ್ಮ ಅದೇ ತೊಂದಿರು ಬಾಬಾ ತೀರಿಪೋಯರು ಈ ದೇಶ ಮಸ್ತ್ ಪವಿತ್ರ ಸ್ವರ್ಗವಾದಿತ್ತು ಇದಕ್ಕೆ ನರಕ ಮಗಧ ದೇಶ ಬಂದು ಪನ್ನಡಾಪನು ಐದು ಬೊಕ್ಕ ಸ್ವರ್ಗ ಹಾಕೊಂಡು ಎಗ್ಲು ಜೋಕುನ ಬುದ್ಧಿರುಂಡು ಶಿವಬಾಬಾ ಇಂಕ್ಲೆಗ್ ರಾಜೋಪನ್ ಕಲ್ಪದು ಪವಿತ್ರದ ಮಲ್ಪೇರು ಪತಿತ ಭಾವನ ಭಕ್ತರನ ರಕ್ಷಕ ಭಗವಂತೆ ಬಂದು ಮಲ್ಪೇರು ಭಕ್ತರೇ ಬೊಬ್ಬೆ ಪಾಡುವರು ಪತಿತಾದಿತ್ಯನಲ್ಲ ಸಹ ಅಕ್ಲೇನು ಪತಿತೇರು ಬಂದ ತೆರಿ ಒಂಜೇರು ಬಾಬಾ ತೆರಿಪೇರು ನಿಕಲು ಮಾತೆಲ್ಲ ಪತಿತ ಆದುಲ್ಲರು ಸತ್ಯಯುಗಕ್ಕೂ ಭಾವನ ಪ್ರಪಂಚ ಬಂದದ ಕಲಿಯುಗಕ್ಕೂ ಪತಿತ ಪ್ರಪಂಚ ಬಂದಲ್ಲ ಪನ್ನೋಡಾಪನು ಬಾಬಾ ನಿಖಲಿಗೆ ಮಹಾತ ಸತ್ಯ ಪಾತ್ರನು ತೆರಿಪೇರು ಲಕ್ಷಾಂತರ ವರ್ಷದ ವಸ್ತು ಒಪ್ಪುಜಿ ಮನುಷ್ಯರು ಘೋರ ಅಂಧಕಾರಡುಲ್ಲೇರು ಕಲಿಯುಗ ನಲ್ಲ ಇಲ್ಲಿ ಬಾಲೆ ಆಗಿದೆ ಅಂದು ತೆರಿಯರು ಬೊಕ್ಕ ನಿಕಲು ತೆರಿಯೊಂದರು ಸಾವು ಎದುರುಡು ಹೊಂದುವುದು ಅಂಧಕಾರ ಬೊಕ್ಕ ಪ್ರಕಾಶದ ವರ್ಣನೆಯನ್ನು ಸಂಗಮಡೆ ಮಲ್ಪಡಾಪನು ನಿಕ್ಲಿತ ಘೋರ ಪ್ರಕಾಶದ ಬೈತದು ಸತ್ಯಗೊಟ್ಟು ನಿಕ್ಲು ಈ ವರ್ಣನೆ ಮಲ್ಪರೆ ಸಾಧ್ಯ ಇಚ್ಚಿ ಅಲ್ಪ ಜ್ಞಾನನೆ ಒಪ್ಪುಜಿ ಈ ಸಮಯಡು ಬಾಬಾ ಕುಳ್ಳುದು ಜೋಕ್ಲಿ ತೆರಿಪೋದು ನಿಕ್ಲು ಸತ್ಯಗೊಟ್ಟು ಸೂರ್ಯವಂಶಿ ಮಣತನದ ಕ್ಲಾದಿದ್ದರು ಕೂಡ ಅಂತ್ಯೋಡು ಬರ್ತದೆ ಸೂರ್ಯವಂಶೀಯರಾದುಲ್ಲಾರು ಶೂದ್ರವಂಶೀಯರಾದುಲ್ಲಾರು ಇದು ಕೂಡ ಬ್ರಾಹ್ಮಣ ವಂಶೀಯರಾದುಲ್ಲಾರು ನಿಕ್ಲಿತ್ತ ಸರ್ವೋತ್ತಮ ಬ್ರಾಹ್ಮಣ ಕುಲ ತಕೊಳ್ಳಾದುಲ್ಲಾರು ಅತ್ಯುತ್ತಮ ಆದುಲ್ಲಾರು ಇಂದು ಈಶ್ವರ್ಯ ಕುಲತ್ತೆ ಬಾಬನ ಕೈತಲ್ ಬರ್ಪೇರು ಅಪಗ ಬಾಬಾ ಏರ್ನ ಕೈತಲ್ ಬೈತರು ಬಂದು ಕೇರ್ನಾಗ ಬಾಬನ ಕೈತಲ್ ಬಂದು ಬಂದ್ಪೇರು ರಡ್ಡು ಜನ ಅಪ್ಪನ ಕುಳ್ಳಿರು ಓರಿ ಲೌಕಿಕ ನನ್ನೂರಿ ಪಾರಲೌಕಿಕ ಮಹಾತ ಸಾಲಿಗ್ರಾಮದ ಅಪ್ಪ ಉರಿಯೇ ಶಿವಬಾಬಾ ತುಳ್ಳಿರು ನಿಗಲ ಬುದ್ಧಿಡಿ ಜ್ಞಾನ ಹನಿಯೊಂದು ಪೋಡು ಎಂಗ್ಳೋರಿ ಬಾಬನ ಜೋಕ್ಲಾದುಲ್ಲ ಅರಿರ್ದು ಆಸ್ತಿನ ಎದುನುವ ನಿರಾಕಾರ ಬಾಬಾ ಆಸ್ತಿನ ಸಾಕಾರದ ಮೂಲಕನೇ ಕೊರ್ಪರತ್ತೆ ಬಾಬಾ ತೆರಿಪೇರು ಯಾನು ಸಾಧಾರಣ ಶರೀರ ಬತ್ತದ ಪ್ರವೇಶ ಮಲ್ಪೆ ಇತ್ತೆ ಬಾಬಾ ಜೋಕ್ಲಿಗೆ ಪನ್ಪೇರು ಜೋಕ್ಲೆ ದೇಹ ಅಭಿಮಾನಿ ಭವ ನಿಗ್ಲನ ಆತ್ಮ ಅಂದು ತೆಗಿಲಿ ಈ ದೇಹ ವಿನಾಶಿ ಆತ್ಮ ವಿನಾಶಿ ಅದೊಂದು ಆತ್ಮನೆ 84 ಜನ್ಮವನ್ನು ತೆತ್ತು ನೋಡಾಪಂಡು ದೇಹಂತೂ ಬದಲಾವಣೆಕೊಂಡು ಕೂಡ ಬೇತ ಮಿತ್ರ ಸಂಬಂಧಿಗಳು ತಿಕ್ಕುವರು ಪರಂಪಿತ ಪರಮಾತ್ಮನ ಮೂಲಕ ಈತ ಆತ್ಮ ಬೇಹದ ಬಾಬರ್ದ ಆಸ್ತಿನ ತೆತ್ತು ನೋಡಾಪಂಡು ನಿಗ್ಲಿಕ್ಕೆ ನಿಬಕ್ಕ ಧಾರಣೆ ಮಲ್ತನವರು ನಿಗ್ಲ ಆತ್ಮಡು ಸಂಸ್ಕಾರ ಉಂಡು ಶರೀರದ ಸಂಸ್ಕಾರ ಬಂದು ಪನ್ಪುಜೇರು ಸಂಸ್ಕಾರ ಆತ್ಮಡೆ ಒಪ್ಪುಂಡು ನಿಗ್ಲ ಆತ್ಮನ ಸಂಸ್ಕಾರ ತಮ ಪ್ರಧಾನ ಆದುಂಡೈನು ಇತ್ತೆ ಪರಿವರ್ತನೆ ಮಲ್ಪಡಾಪನು ಕಾಯ ಕಲ್ಪತರು ಬಂದು ಪನಡಾಪನು ಕಾಯ ಕಲ್ಪವೃಕ್ಷದ ಸಮಾನ ಆಪುಂಡು ದೀರ್ಘಾಯಸ್ಸು ಉಪ್ಪುಂಡು ನಿಗ್ಲು ತಿರಿಯೊಂದರು ಮುಲ್ಪಂತು ಆಯಸ್ಸು ಮಸ್ತ್ ಕಡಿಮೆ ಉಂಡು ಎಲ್ಲಿ ಪ್ರಾಯಡೆ ಕುಳ್ದಿತ್ತಲಕನೆ ಸಡನ್ ಆದ ಸಾವಾದ ಬಿಡ್ಕೊಂಡು ನಿಗ್ಲಿತ ಕಾಲದ ಬಿತ್ತು ಜಯ ಪಡೆಪರು ಅಲ್ಪ ಕಾಲ ಏಪಲ ಕಬಳಿ ಸೌಜಿ ಪಂಡ ಸಾವು ಬರ್ಪುಜಿ ಆ ಕಾಲೋಡು ಶರೀರ ಬುಡ್ಪುಜೇರು ಇದು ಈ ಶರೀರಗೂ ಪ್ರಾಯ ಅಂಡ್ ಇಂದೇನು ಬುಡ್ದು ಹೊಸತೆಂದೆ ತೊನಡು ಬಂದು ತೆರಿಯುವುದು ಶರೀರ ಬುಡುಪನ ಸಮಯ ಇಡ್ಲ ಅಲ್ಪ ವಾದ್ಯಲು ಮಲ್ಕೊಂಡು ಜನ್ಮ ಪಡೆಪನ ಸಮಯಡ್ಲ ಮೊಳಗುಂಡು ಅಲ್ಪ ಮುಲಿಪನ ಪಾತ್ರನೆ ಒಪ್ಪುಜಿ ನಿಗ್ಲಿಗೆ ಬ್ರಹ್ಮರನ ಉದಾಹರಣೆ ತಿಳಿಪೋಡ ನಿಗ್ಲು ಬ್ರಾಹ್ಮಣಿಯರಾದುಲ್ಲರು ಬ್ರಾಹ್ಮಣಿ ಬೊಕ್ಕ ಬ್ರಹ್ಮರಿನ ರಾಶಿ ಹೋಲಿಕೆ ಆಗುಂಡು ವಾ ಕೆಲಸನು ಬ್ರಹ್ಮರಿ ಮಲ್ಪುಂಡು ಐನೆ ನಿಕುಲ ಮಲ್ಪರು ಅದ್ಭುತತೆ ಭ್ರಮರಿನ ಉದಾಹರಣ ಸರ್ಪದ ಉದಾಹರಣ ಆಮೆದ ಉದಾಹರಣೆ ಮಹತಲ ಶಾಸ್ತ್ರದುಂಡು ಸನ್ಯಾಸುಲ್ಲ ಸಹ ಈ ಉದಾಹರಣೆ ತೆರಿಪವರು ಈ ತೆನಿಕಲು ಜೋಕುಲು ಭಾವನ ಮೂಲಕ ಇದು ಮಾತೆಲ್ಲ ತೆರಿಯುಂದರು
ಅವಂತೂ ಭಕ್ತಿ ಮಾರ್ಗ ಅಂಡು ಕಳೆದು ಪೋಯ್ನೆತ ಗಾಯನ ಮಲ್ಪುನು ಇಂದು ಕೂಡ 5 ಬೊಕ್ಕ ಗಾಯನ ಆಪುಂಡು. ಈ ಸಮಯಡೆ ಬಾಬಾ ಈ ಶರೀರುಡು ಬರ್ಪೆರು ಈ ಬ್ರಹ್ಮಗ್ ಭಗವಂತೆ ಬಂದ ಪನಡಾಪುಜಿ ಅವಂತೂ ಅಂಧಶ್ರದ್ಧೆ ಆಪುಂಡು. ಇಂಚಿನ ಮನುಷ್ಯರು ಉಳ್ಳಿರು ರಾಮನು ಕೃಷ್ಣನ್ ಭಗವಂತೆ ಬಂದ ತೆರಿವೇರು. ಕೃಷ್ಣಗ್ ರಾಮಗಲ ಸರ್ವೇ ಬಂದ ಬಿಡ್ಪೇರು. ಕೆಲವರು ಕೃಷ್ಣ ಪಂಥದಕಲು, ಕೆಲವರು ರಾಧೆನ ಪಂಥದಕಲು ಉಪ್ಪೇರು. ರಾಧೆನ ಪಂಥದಕಲು ಒಲ್ಪ ತೂಂಡಲ ರಾಧೆನೇ ರಾಧೆ ಬಂದು ಪನ್ಪೇರು. ಕೃಷ್ಣ ಪಂಥದಕಲು ಒಲ್ಪ ಮಾತ ಕಡೆಲ ಕೃಷ್ಣನೇ ಕೃಷ್ಣ ಉಳ್ಳೇ ಬಂದು, ರಾಮ ಪಂಥದಕಲು ರಾಮನೇ ರಾಮೆ ಬಂದು ಪನ್ಪೇರು. ರಾಮೆ ಕೃಷ್ಣರ್ತಲ ಮಲ್ಲಯ ಬಂದು ತೆರಿವೇರು. ದೇಪಂಡ ರಾಮನು ತ್ರೇತಯುಗೊಟ್ಲ ಕೃಷ್ಣನ್ ದ್ವಾಪರಿಗೋಗು ಲೇತೊಂದು ಪೋತೇರು. ಏತೊಂಜಿ ಅಜ್ಞಾನ ಉಂಡು. ಈತೆ ಬಾಬನಿಕಲು ಜೋಕುಲಿಗೆ ತೆರಿಪೊಂದುಲ್ಲೇರಿ ಏತೊಂಜಿ ಜನ ಬ್ರಹ್ಮಕುಮಾರ ಕುಮಾರಿಯರು ಒಪ್ಪಿರು ಬಂದ ಅವಶ್ಯವಾದ ಬೇಹದ್ದದ ಪಾಪಲು ಒಪ್ಪಿರು. ನಿಗಲು ಎರನೊಟ್ಟಿಗೆ ಆಂಡಲ ಕೇನ್ಲೆ ಪ್ರಚಪಿತ ಬ್ರಹ್ಮನ ಪುದರ್ನೆ ಪಾಂಡಲ ಕೇಂದರ ಬಾಬಾ ಸ್ವರ್ಗದ ಹೊಸ ರಚನೆ ಮಲ್ತದಿರು. ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರು ಬಂದ ಗಾಯನ ಉಂಡು. ಓಡೆ ಉಂಟ ನಿಖಲು ಮಾತ ಬ್ರಾಹ್ಮಣರು ಮುಖ್ಯ ವಂಶಾವಳಿ ಪಂಡ ಬ್ರಹ್ಮ ವಂಶಾವಳಿ ಅಪುಜರು ಅಡೆ ಉಂಟಾಗ ತಾತರದ ಆಸ್ತಿಯಿಂದ ತಂದ್ರೆ ಸಾಧ್ಯ ಇಚ್ಚಿ ಬೇಹದ್ದದ ಜೋಕುಲು ಬೇಹದ್ದದ ಆಸ್ತಿನ ಬಾಬರ್ದೇ ತೊಂದರು ಅವಶ್ಯವಾದ ಎತ್ತೊಂದರು ಸ್ವರ್ಗವಾಸಿ ಆದುಲ್ಲೇರು. ಇತ್ತೆ ನರಕವಾಸಿ ಆದು ಬಿಡ್ತಾರೆ. ಈತ ಕೂಡ ಪ್ರಚಪಿತ ಬ್ರಹ್ಮನ ಮೂಲಕ ಪ್ರಚಪಿತ ಪರಮಾತ್ಮ ಆತನ ಪರಮಪಿತ ಪರಮಾತ್ಮ ವಿಷ್ಣುಪುರಿ ಸ್ವರ್ಗವನ್ನು ರಚನೆ ಮಾಡ್ತೊಂದಲೇರು. ಏತೊಂಜಿ ಸಹಜವಾದಂಡು ಶಿವಬಾಬಾ ಕೇನುವರು ಸುರುಕು ನಿಖಲಿಗೆ ಜ್ಞಾನ ಇತ್ತನೆ. ಬ್ರಹ್ಮನ ಆತ್ಮ ಪನ್ಪುಂಡು ಏನರಲ್ಲ ಈ ಜ್ಞಾನ ಇಚ್ಚಂಡು ಯಾನ ಸಹ ವಿಷ್ಣುನ ಪೂಜಾರಿ ಆದುಲ್ಲೆ. ಯಾನು ಪೂಜಾರಿ ಆದಿತ್ತೆ ಇತ್ತೆ ಬತ್ತದು ಪೂಜಾರಿ ಆದುಲ್ಲೆ. ಪಂಡ ಪೂಜ್ಯಾದಿತ್ಯನ ಇತ್ತೆ ಪೂಜಾರಿ ಆದುಲ್ಲೆ. ಈತೆ ಕೂಡ ಬಾಬಾ ಬತ್ತದು ಪೂಜಾರಿ ಇರ್ದು ಪೂಜ್ಯ ದೇವತೆ ಆದು ಅಂತಂದಿರು. ನಿಗ್ಲು ಜೋಕಲಿಗ ಅಂತರಿದು ಖುಷಿ ಉಪ್ಪುನು ಪರಮಪಿತ ಪರಮಾತ್ಮೆ ಬತ್ತದು ಎಂಗ್ಲಿನ ದತ್ತು ಮಲ್ತಂದಿರು. ಮನುಷ್ಯರಿನ ದತ್ತು ಮಲ್ತಂದಿರತ್ತೆ. ಏರಿಗೆ ತಮ್ಮ ಜೋಕಲು ಉಪ್ಪುಚರು ಆಕಲು ದತ್ತು ಮಲ್ತೊಂದಿರು. ಇಂಚಿನಕಲ್ಲ ಮಸ್ತ್ ಜನಲ್ಲೇರು. ಈತ ಬಾಬಾಗ ತೆರೆದಲು ಎನ್ನ ಜೋಕುಲು ಮಾತ್ರ ರಾವಣಗೆ ವಶಾದ ಬಿಡ್ತೇರು. ಐನರದವರ ಯಾನ ಬತ್ತದು ಕೂಡ ದತ್ತು ತೆತ್ತುಂಡಾಪನು. ಬ್ರಹ್ಮನ ಮೂಲಕ ತನ್ನ ಜೋಕುಲನ್ನು ದತ್ತು ಮಲ್ತೊಂದಿರು. ಇದು ಏತ ಅದ್ಭುತವಾದಂಡು. ಶಿವಬಾಬಾ ಎಂಕ್ಲಿನ್ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂದಿರು ಬಂದ ನಿಕುಲಿ ತೆರಿಯುಂದರು. ಬಾಬಾ ತೆರಿಪೋಯರು ಯಾನ್ ನಿಕ್ಲಿಗೆ ಬೇಹದ್ದದ ಸುಖದ ಆಸ್ತಿನ ಕೊರ್ರೆಗಾದ ನಿಕ್ಲು ಜೋಕುಲಿನ ದತ್ತು ಮಲ್ತೊಂದೆ. ಈ ಬ್ರಹ್ಮರಂತೂ ಆಸ್ತಿನ ಕೊರೆ ಸಾಧ್ಯ ಇಚ್ಚಿ ಈ ಪ್ರಜಾಪಿತ ಬ್ರಹ್ಮಲ ಮನುಷ್ಯರತ್ತೆ. ಮನುಷ್ಯರು ಈ ಜ್ಞಾನವನ್ನು ಕೊರಪುಜರು. ಜ್ಞಾನ ಸಾಗರ ನಿರಾಕಾರ ಪರಂಪಿತ ಪರಮಾತ್ಮನೆ ಕುಳಿದು ಈ ಜ್ಞಾನವನ್ನು ಕೊರಪೇರು. ಬ್ರಹ್ಮಗಾವಡು ವಿಷ್ಣುಗಾವಡು ಜ್ಞಾನ ಸಾಗರ ಬಂದ ಪನಡಾಪುಜಿ. ಈ ಮುಂಚೆಂತ ಮಹಿಮೆ ಭಿನ್ನವಾದಂಡು ಜ್ಞಾನ ಸಾಗರ ಪತಿತ ಪಾವನ ಒರಿಯೇ ಬಾಬಾದುಳ್ಳೀರು. ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರರು ಅರೆನ್ ಲೆಪ್ಪರು ಇಂಗ್ಲಿಷ್ ಗ್ಲಾಸ್ ಆಕಲು ಲಿಬರೇಟರ್ ಅದುಲ್ಲಿರು ಬಂದು ಪನ್ಪೇರು. ಏರೆಡ್ದು ದುಃಖ ತಿಕ್ಕುಂಡು ಆಗ್ಲಿರ್ದು ಲಿಬರೇಟ್ ಮಾಡಲ ಮಲ್ಪಡಾಪುಂಡು. ಬಾಬಲ ಸಹ ಮುಲ್ಪ ಬತ್ತದು ರಾವಣರ್ದು ಲಿಬರೇಟ್ ಮಲ್ಪೇರು. ರಾವಣ ರಾಜ್ಯ ಮುಲ್ಪನೆ ಆದುಂಡು. ಮುಲ್ಪನೆ ರಾವಣನ ಪೊತ್ತವರು ಪೊತ್ತದು ಕೂಡ ಪನ್ಪೇರು. ಬಂಗಾರದ ಲಂಕೆನು ಲೂಟಿ ಮಲ್ಪೆರ ಪೋಂದುಲ್ಲ. ಅಕ್ಲಿಗೆ ಎಂಚಿನಲ್ಲ ತೆರೆದಿಜಿ ರಾವಣೆ ಪಂಡ ಎಂಚಿನ ಏ ಪೊರ್ದೆಂಚಿ ಶತ್ರು ಆದುಲ್ಲೆ ಪನ್ಪುನ ತೆರಿಯೊಂದಿಜೀರು. ರಾಮನ ಸೀತೆನ ಅಪಹರಣ ಅಂಡು ಬಂದು ತೆರಿವೇರು. ಅಣ್ಣ ಎಂಕ್ಲು ಮಾತೆಲ್ಲ ಸೀತೆಯರಾದುಲ್ಲ ಎಂಕ್ಲು ರಾವಣನ ಬಂಧನೋಡು ತೆಗೆದು ಬಂದು ತೆರಿಯೊಂದಿಜೀರು. ಈ ಜ್ಞಾನ ಎರಡಲ ಹೆಚ್ಚಿ ಕುಳಿದು ಕಥೆಯನ್ನು ತೆರಿಪೋಯರು. ಶಿವಬಾಬಾ ಪನ್ಪೇರು ಯಾನು ದೂರ ದೇಶದ ನಿವಾಸಿ ಈ ಪರದೇಶದ ಬೈತೆ. ಇಂದು ಪತಿತ ಪರತು ಪ್ರಪಂಚತ್ತೆ. ಇಂದು ರಾವಣನ ಪ್ರಪಂಚ ಆದುಂಡು. ಹೇ ಬಾಬಾ ಬತ್ತದ ಎಂಕ್ಲು ಪತಿತ ಆದ್ದು ಬಿಡ್ತಾ ಬಂದು ಲೆಪ್ಪೇರು. ಬಾಬಾ ತಿರುಪೇರು ಯಾನು ಪಾವನಾದ ಮಲ್ಪರೆ ಈ ಪತಿತ ಪ್ರಪಂಚದ ಬರುಡಾಕೊಂಡು ಬಕ ಏರು ಸುರುಸುತ್ತ ನಂಬರ್ಡು ಪಾವನಾದುಲ್ಲಿರೋ ಏರು ಪೊರ್ಲಾದುಲ್ಲಿರೋ ಆಕಲೆ ಶ್ರಮ ಆದುಲ್ಲಿರು. ಆಕಲ ಶರೀರುಡು ಬರ್ಪೆ ಈತ ಅದ್ಭುತ ಪಾತ್ರ ಆದುಂಡು. ಕೃಷ್ಣಗೆ ಶ್ಯಾಮ ಸುಂದರ ಬಂದು ಪನ್ಪೇರು. ಇಂದು ಏರಿಗ್ಲ ತಿರುದಿಜಿ ಒರಿ ಕೃಷ್ಣಗೆ ಸರ್ಪ ತುಚ್ಚಿನೆ ಸತ್ಯಗೊಟ್ಟು ಸರ್ಪ ದ ಪುದರೆ ಪುಜಿ. ಬಾಬಾ ತಿರುಪೇರು ಈ ಅಂತಿಮ ಜನ್ಮಡು ಎನ್ನ ಕಾರಣ ಪವಿತ್ರಾಲೆ
ಇತ್ತೆ ಪವಿತ್ರ ಪ್ರಪಂಚದ ಮಾಲೀಕಾಪರು ಕೇವಲ ಏನ ನೆನಪು ಮಲ್ಪಲೆ ಒಕ್ಕ ಪವಿತ್ರಲೆ ಅಲೀಫನ್ ನೆನಪು ಮಲ್ತರ್ಡ ಬಾದ್ಸಾಹಿ ಅದು ನಿಖಲ್ನಾದ ಪುಂಡು. ಇದು ಸಹಜ ರಾಜಯೋಗ. ಸಹಜ ರಾಜ್ಯ ಭಾಗ್ಯ ಅದುಂಡು ಬಾಲೆ ಜನ್ಮ ಪಡಿನ ಬಂದಿರ್ತನ ಆಸ್ತಿಗ ಹಕ್ಕುದಾರ್ಯಾರೆ ಮುಲ್ಪಲ ಸಹ ಜೋಕುಲು ತೆರಿ ಹೊಂದಿರು ಎಂಕುಲು ಬಾಬನ ಜೋಕುಲಾದುಲ್ಲ ಐದವರ ಸ್ವರ್ಗದ ರಾಜ್ಯ ಭಾಗ್ಯವು ಎಂಕುಲು ಹಕ್ಕುದಾರಾದುಲ್ಲ. ಇತ್ತೆ ಬಾಬಾ ತೆರಿಪರು ಜೋಕುಲು ನಿಕುಲು ಸತೋ ಪ್ರಧಾನ ಇದ್ದು ತಮ್ಮ ಪ್ರಧಾನ ಅದು ಬಿಡ್ತಾರೆ. ಇತ್ತೆ ಕೂಡ ಸತೋ ಪ್ರಧಾನ ಅವಡಾಪನು ಯೋಗ ಬೊಕ್ಕ ಜ್ಞಾನನು ಕಲ್ಪವನೆಟ್ಟು ಒಂಜಿ ಸೆಕೆಂಡ್ ಬರ್ತನು. ಬಾಲ್ಯದ ಜನ್ಮ ಪಂಡ ಬಾರಸ್ತಾರೆ ಪನ್ಪನ ನಿಶ್ಚಯ ಮಲ್ತು ನಾವು ನಿಕುಲು ಬಾಬನ ಜೋಕ್ಲಾದುಲ್ಲರು ಐದವರ ರಾಜಧಾನಿ ಆಸ್ತಿ ನಿಖಲ್ನಾದುಂಡು. ಅಣ್ಣ ಮಾತೆಲ್ಲ ರಾಜರಾಣಿ ಅಪ್ಪುಜಿರಿಂದು ರಾಜಯೋಗ ಆದುಂಡು. ರಾಜರಾಣಿ ಪ್ರಜೆ ಸಾಹುಕಾರ್ಯರು ಬಡೆಯರು ಮಾತೆರ್ಲ ಬೋಡು ಐನರ್ದವರ ರುದ್ರ ಮಾಲೆ ಮಲ್ತಂಡು ಒಯ್ನು ಭಕ್ತಿ ಮಾರ್ಗೋಡು ಜಪ ಮಲ್ಪರು ಎಂಕುಲು ರಾಜಯೋಗವನ್ನು ಕಲ್ಪರೆ ಬೈದ ಮಾತಾ ಪಿತನ ಫಾಲೋ ಮಂತದ್ದು ಸುರುಸುರುಕು ಸೂರ್ಯವಂಶಿ ಐದೋಕ ಚಂದ್ರವಂಶಿರಪ್ಪ ಪಂದು ತೆರಿ ಹೊಂದೇರು ಏರು ಮಾತಾ ಪಿತನು ಫಾಲೋ ಮಂತದ್ದು ಸಿಂಹಾಸನಾಧಿಕಾರಿ ಅಪ್ಪಿರವು ಅಕುಲೆ ಸುಪುತ್ರೇರು ತೀವ್ರ ಪುರುಷಾರ್ಥ ಮಲ್ಪಡಪ್ಪನು ಬಾಬಾ ತೆರಿಪೇರು ಏನ ನೆನಪು ಮಲ್ಪಲೆ ಬಂದು ಅಣ್ಣ ಮಲ್ಪುನನೆ ಇಚ್ಚಿ ಶ್ರೀಮಂತ ಲೆಕ್ಕ ನಡಪುಜಿರು ಉಲೈಗೆ ಸತ್ಯತೆ ಇಚ್ಚಿ ಹೃದಯ ಸತ್ಯವಾದಿ ಇತ್ತಂಡ ಶ್ರೀಮಂತ ಲೆಕ್ಕ ನಡಪಿರು ಬಾಬನ ನೆನಪು ಅಂತಂದು ಒಪ್ಪಿರು ಶ್ರೀಮತದ ಅನುಸರಣೆ ನಿಕ್ಲಿಗೆ ತಾತರದ ಆಸ್ತಿ ತಿಕ್ಕೊಂಡು ಬ್ರಹ್ಮೆ ಸ್ವರ್ಗದ ಆಸ್ತಿನ ಕೊರ ಸಾಧ್ಯ ಇಚ್ಚಿ ತಾತನ ಸಂಪಾದನೆ ಮಿತ್ತು ಪುಲ್ಯಲ್ನ ಅಧಿಕಾರ ಒಪ್ಪುಂಡು ಬಾಬನ ಸಂಪಾದನೆಗೆ ಜೋಕುಲು ಭಾಗಿದಾರರಾದಪ್ಪಿರು ಐನೇದವರ ಹಕ್ಕುದಾರರಾದುಲ್ಲಿರು ಮುಲ್ಪ ನಿಖಲಿಗೆ ಶಿವ ಬಾಬಾರ್ದ ಆಸ್ತಿ ತಿಕ್ಕೊಂಡು ಬಾಬರ್ದೆ ಜ್ಞಾನ ರತ್ನಂ ತಿಕ್ಕೊಂಡು ನಿಖಲು ತೆರಿಯೊಂದರೆ ಎಂಕುಲು ಬ್ರಾಹ್ಮಣರೇ ಕೂಡ ದೇವಿ ದೇವತೆ ಆದುಲ್ಲ ಜಗದಂಬೆ ಏರಾದುಲ್ಲಿರು ಬಾಬಾ ತೆರಿಪೇರು ಮಕ್ಕಳು ಬ್ರಾಹ್ಮಣಿಯರಾದುಲ್ಲರು ಪಂಡ ಬೇರೆ ಬ್ರಾಹ್ಮಣಿಯಾದುಲ್ಲರು ಜ್ಞಾನೇಶ್ವರಿ ಆದುಲ್ಲಿರು ಬೇರೆ ಬೊಕ್ಕ ರಾಜರಾಜೇಶ್ವರಿ ಅಪ್ಪರು ನಿಖುಲ ಸಹ ಆ ರೀತಿ ಅಪ್ಪರು ಎಡ್ಡ ವಿಷಯ ಮಧುರಾದಿ ಮಧುರ ಕಳೆದುಬೋದು ತಿರುದು ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬುಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಆತ್ಮಡುಪನ ತಮೋ ಪ್ರಧಾನತೆದ ಸಂಸ್ಕಾರನು ನೆನಪದ ಬಲವರ್ದು ಪರಿವರ್ತನೆ ಮಲ್ಪಡಾಪನು ಸತೋ ಪ್ರಧಾನ ಅವಡಾಪನು ರಡ್ಡು ಬಾಬಾರ್ದು ರಾಜಧಾನಿದ ಆಸ್ತಿಯಿಂದ ತೊಂದ್ರೆ ಸದಾ ಸುಪುತ್ರಾದ ಶ್ರೀಮಂತ ಲೆಕ್ಕ ನಡಪಡಾಪನು ಸತ್ಯ ಬಾಬನೊಟ್ಟಿಗೆ ಸತ್ಯವಾದ ಪಡಾಪನು ಮಾತಾ ಪಿತನ ಪೂರ್ಣ ಫಾಲೋ ಮಲ್ಪಡಾಪನು ಜ್ಞಾನ ರತ್ನದ ದಾನವನ್ನು ಮಲ್ತೊಂದು ಪಡಾಪನು ವರದಾನ ತಮ್ಮ ಪರಿವರ್ತನೆದ ಮೂಲಕ ನಿರಂತರ ವಿಜಯದ ಅನುಭೂತಿ ಮಲ್ಪನಂಚಿನ ಸತ್ಯ ಸೇವಾಧಾರಿ ಭಾವ ಎಂಚ ನಿರಂತರ ಯೋಗಿಯಾದುಲ್ಲರು ಅಂಚೆನೆ ನಿರಂತರ ವಿಜಯಾಲೆ ಇಂದಿರದ ಸತ್ಯ ಸೇವಾಧಾರಿಯಾಲೆ ಅಂಚೆನೆ ಸತ್ಯ ಸೇವಾಧಾರಿಯಾದ ಬಿಡ್ಬಾರದು ದೇಪಂಡ ವಿಜಯ ಆತ್ಮಲು ಯಪ್ಪ ಪ್ರತಿಯೊಂದು ಸಂಕಲ್ಪ ಪ್ರತಿ ಹೆಜ್ಜೆಡು ವಿಜಯದ ಅನುಭವ ಮಲ್ಪಿರು ಆ ಪರಿವರ್ತನೆಯಂತೂ ಒಂದು ಸ್ವತವಾದ ಮಸ್ತ ಆತ್ಮದ ಸೇವೆಯಾಪನು ಅಕಲ ಕಣ್ಣುಲು ಆತ್ಮೀಯತೆಯ ಅನುಭವ ಮಲ್ಪನು ಚರಣೆ ಬಾಬನ ಚರಿತ್ರದ ಸಾಕ್ಷಾತ್ಕಾರ ಮಲ್ಪನು ಮಸ್ತಕರದು ಮಸ್ತಕ ಮನಿತ ಸಾಕ್ಷಾತ್ಕಾರ ಈ ರೀತಿ ತಮ್ಮ ಅವ್ಯಕ್ತ ಚಹರಿದ್ದು ಸೇವೆ ಮಲ್ಪನಂಚಿನ ವಿಶೇಷ ಆತ್ಮನೆ ಸತ್ಯ ಸೇವಾದಾರಿ ಬಂದು ಪರಡ ಸ್ಲೋಗನ್ ವಿಶೇಷತೆಲ ತನ್ನ ಗುಣ ದಾತನಾಜು ಕೊಡುಗೆಯಾದನು ದಾತನ ತೂಲೆ ವ್ಯಕ್ತಿನತ್ತು ಅವ್ಯಕ್ತ ಸೂಚನೆಗಳು ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಸಮಯ ಪ್ರಮಾಣ ಇತ್ತೆ ಸದಾ ಅಚಲ ಅಡೋಲ ಸರ್ವ ಖಜಾನೆಯದ ಸಂಪನ್ನ ಒಂದೆಲ್ಲ ಸಹ ಏರುಪೇರಾಪರು ಪಂಡ ಸರ್ವ ಖಜಾನೆದ ಅನುಭವ ಪುಷಿ ಬಾಬನ ಮೂಲಕ ತಿಕ್ಕದಿರ್ಪುನಂಚಿನ ಖಜಾನೆ ಸದಾ ಕಾಯಮಾದ ದೀವನಂಚಿನ ಸಾಧನ ಅದೊಂದು ಸದಾ ಅಚಲ ಅಡೋಲ ಅದುಪ್ಪುನವು ಅಚಲ ಅದುಪ್ಪುನಿರ್ದವರ ಸದಾ ಖುಷಿತ ಅನುಭವ ಅವಂದುಪ್ಪುಂಡು ಎಂಚ ವಿನಾಶಿಧನ ಪುದರು ಮಾನ್ಯತೆ ಆಡಂಬರ ಪದವಿ ಇಂಚಿನ ಲೋದಿಕ್ಕೊಂಡು ಪಂಡ ಖುಷಿ ಅಪ್ಪುನತ್ತೆ ಇದಂತೂ ಅವಿನಾಶಿ ಖುಷಿ ಅದೊಂದು ಆಂಡ ಈ ಖುಷಿ ಅಕ್ಲೆ ಗುಪ್ಪುಂಡು ಏರು ಅಚಲ ಅಡೋಲ ಏಕರಸ ಸ್ಥಿತಿ ಟುಪ್ಪಿರು ಅಕಲು ಅಚ್ಚ ಓಂ ಶಾ